ಪ್ರಧಾನಮಂತ್ರಿ ಬಂಡ ಆರು ಆರ್ಡಿನರಿ ಪ್ರಧಾನಮಂತ್ರಿ ಅತ್ತೆ 6 ಮಂತ್ನ ಕೆಲಸನು ಕಾಲ 15 ವರ್ಷ ಏರ್ಲ ಮಲ್ತು ಬಂದಿದ್ದಾರೆ ನಿಕುಲು ಇಂಚಿಪ್ಪ ರೀಸೆಂಟ್ಲಿ ಒಂಜಿ ಭಾರಿ ಮಲ್ಲ ಒಂಜಿ ಇನ್ಸಿಡೆಂಟ್ ತೂತಾರೆ ನಮ್ಮ ದೇಶವನ್ನೇ ಒಂಜಿ ನಡ್ಗಾವನಂಚಿನ ಶಕ್ತಿ ಅವು ನಮ್ಮ ಯುತ್ ಆ ಯುತ್ ಬಂಡ ಯುವ ಪೀಳಿಗೆ ಅಗಲು ಓಡೆ ಮುಟ್ಟ ಪೋತೆರು ಅಗಲು ಎಂಚಿನ ಮಲ್ಪೇರು ಅಗಲು ಎಂಚಿನ ಡ್ಯಾಮೇಜ್ ಮಲ್ಪೇರು ಸಾಧ್ಯ ಉಂಟು ಬಂಡದು ಆ ಜಂತರ್ ಮಂತರ್ ಆಯನ ಒಂಜಿ ವಿಷಯವನ್ನು ತೂನಗ ನಂಗೆ ಮಾತ ಪಶ್ಚಾತ್ತಾಪ ಬರೋಡು ದಯಪಂಡ ನಂಗೆ ನೀಟ್ದು ಒಂದು ಎಕ್ಸಾಮ್ದ ವಿಷಯಕ್ಕೆ ಏತೋ ಜೋಕಲ್ ನಿಕ್ಲಲ್ಲ ಉಪ್ಪೇರು ನಿಕ್ಲೆಲ್ಲ ಮಾತ ಬೇನಾದ ಉಪ್ಪು ಆಣ ಮಾತ ಒಂದು ಪ್ರೈಮ್ ಮಿನಿಸ್ಟರ್ ನಮ್ಮ ಇಡೀ ದೇಶದ ಅದು ಇಡೀ ವರ್ಲ್ಡ್ದೇ ಒಂದು ಲೀಡರ್ ಆಯನ ಆ ರೀತಿ ಒಂಜಿ ಪನ್ಪುನ ಆ ಲೆವೆಲ್ಗೆ ನಮ್ಮ ಒಂಜಿ ಸಂಸ್ಕೃತಿ ಬತ್ತನ ಅಂತ ಪಂಡ್ರೆ ಹೆಂಗೆ ಭಾರಿ ಪಶ್ಚಾತ್ತಾಪಂ ಅಂಚಾದು ಪುನಗ ನಿಕುಲು ನನ್ನ ದಾಲ ಒಂಜಿ ದೇವಸ್ಥಾನಕ್ಕೂ ಪೋಂದೆ ದೈವನ್ನ ಪ್ರಯೋಜನ ಮಲ್ಪಂದೆ ನಿಖಲ್ನ ಜೋಕ್ಲೆಗೆ ನಿಖಲ್ನ ಯುವ ಪೀಳಿಗೆಗೆ ಒಂದು ಮಾರ್ಗದರ್ಶನ ಕೊರ್ಪುನ ಭಾರಿ ಅಗತ್ಯ ಉಂಟು ದಯಪಂಡ ಈ ಜೋಕುಲು ಅಗಳು ಸಾಧಿ ತಪ್ಪೆರೆ ಬಲ್ಲಿ ಅಗಳು ರೈಟ್ ಡಿರೆಕ್ಷನ್ ಬೋರ್ಡು ಯಾನದಾಲ ಒಂಜಿ ಪಾರ್ಟಿ ಬದ್ಧ ಪಾತ್ರ ತತ್ತು ದೇಶದ ಒಂಜಿ ಪ್ರೈಮ್ ಮಿನಿಸ್ಟರ್ ಒಂಜಿ ನಮ್ಮ ಪ್ರಧಾನಮಂತ್ರಿ ಬಂಡ ಆರು ಆರ್ಡಿನರಿ ಪ್ರಧಾನಮಂತ್ರಿ ಅತ್ತೆ 6 ಮಂತ್ನ ಕೆಲಸನು ಕಾಲ 15 ವರ್ಷ ಏರ್ಲ ಮಲ್ತು ಬಂದಿದ್ದಾನೆ ಅಂಚಾದು ಪುನಗ ಎನ್ನ ಕಳಕಳಿದ ಒಂದು ರಿಕ್ವೆಸ್ಟ್ ಬಂಡ ನನಾಂಡ್ಲ ನಿಕಲು ಸೋಷಿಯಲ್ ಮೀಡಿಯಾ ಅಥವಾ ನಿಕಲ ಮೊಬೈಲ್ ಮಾತ ಪೂಪು ಹಿಡಿದು ಈ ಜೋಕ್ಲು ತೂಲೆ ಅಕಲು ದಾದ ಮಲ್ಪೇರು ಅಕಲ ಮೊಬೈಲ್ ದಾದ ಮಲ್ಪೇರು ಅಕಲ ಸಂಘಟನೆ ಇಂಚಿನ ಅಂತ ಬಂಡದು ನಿಕಲು ಮಾತ ತೂಪುನ ಭಾರಿ ಅಗತ್ಯ ಉಂಟು ಇದು ಎನ್ನ ಒಂಜಿ ಮೆಸೇಜ್.